ಕುಂಪಲ ಶಿವಪುರ ಶ್ರೀ ದುರ್ಗ ಪರಮೇಶ್ವರ ಕ್ಷೇತ್ರಡ್ ಐತಾರ ಬಯ್ಯಗ್ ನೂತ 4ನೇ ದಿನದ ಸಂಧ್ಯಾ ಭಜನಾ ಸೇವೆ ನಡೆತಂಡು. ಶ್ರೀಮತಿ ದೇವಕಿ ಬೊಕ್ಕ ಶಿವರಾಮ್ ಭಟ್, ಶ್ರೀಮತಿ ಸಾರಿಕಾ ಬೊಕ್ಕ ಮಹೇಶ್ ಭಟ್ ಕುಂಪಲ, ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಶ್ರೀಮತಿ ಶೈಲಾ ಬೊಕ್ಕ ನರೇಶ್, ಕುಮಾರಿ ಸುಷ್ಮಿತಾ ಕುಂಪಲ, ದಯಾನಂದ ಪಾಟಾಲಿ ತೊಕ್ಕೊಟ್ಟು, ಶ್ರೀಮತಿ ಕುಸುಮ ಬೊಕ್ಕ ಜಯರಾಜ್ ಕುಂಪಲ, ಶ್ರೀಮತಿ ಡಾಕ್ಟರ್ ದಿವ್ಯಾ ಬೊಕ್ಕ ಚಂದ್ರಶೇಖರ್ ನಿಸರ್ಗ, ಶ್ರೀಮತಿ ಕೃತಿ ಬೊಕ್ಕ ಅನಿಲ್ ಜೈನ್ ನಿಸರ್ಗ, ಶ್ರೀಮತಿ ಪ್ರೇಮ ಬೊಕ್ಕ ಕಿರಣ್, ಬೇಬಿ ಶ್ರೇಷ್ಠ ಕೊಲ್ಯ, ಶ್ರೀಮತಿ ಶಶಿಕಲಾ ಸುವರ್ಣ, ಗಾಯತ್ರಿ ಸುವರ್ಣ ನಿಸರ್ಗ, ಶ್ರೀಮತಿ ವೇದ ಬೊಕ್ಕ ರಾಕೇಶ್ ಕುಂಪಲ, ಶ್ರೀಮತಿ ಸವಿತಾ ಬೊಕ್ಕ ಚಂದ್ರಶೇಖರ್ ಕುಂಪಲ, ಶ್ರೀಮತಿ ಲಿವಿಯಾ ಬೊಕ್ಕ ಸುಮೇಶ್ ಕುಂಪಲ, ಕೃಷ್ಣ ಪೊನ್ನತ್ತೋಡು ಕುಂಪಲ, ಬಾಲಕೃಷ್ಣ ಪೂಜಾರಿ ಕುಂಪಲ தொடர் ಬೆಳಗಾದು ನೂತ 4ನೇ ದಿನದ ಸಂಧ್ಯಾ ಭಜನಾ ಸೇವೆನು ನಡಪಾದ ಕೊರಿಯರು.
Cantare